ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರಡು ಓಟು ಗುಂತುದು 11 ಜನ ಅರ್ಜಿ ಕೊರ್ದಿತ್ತದು ಐಟ್ 10 ಅಭ್ಯರ್ಥಿಲಿನ ಅರ್ಜಿ ಸರಿಯಾದುಂಡು. ಅರ್ಜಿ ಪಿರದೆಪ್ಪುನಕ್ಲೆಗ್ ಏಪ್ರಿಲ್ 8 ಅಕೀರಿದ ದಿನಾಂದು ಓಟದ ಅಧಿಕಾರಿಲ ಆದುಪ್ಪುನ ಜಿಲ್ಲಾಧಿಕಾರಿ ಮುಲೈ ಮೊಹಿಲನ್ ಪಂತೆರು. ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಓಟು ಗುಂತುನಕಲು ಅರ್ಜಿ ಕೊರಿಯರೆ ಗುರುವಾರ ಅಖೀರಿದ ದಿನ ಆದಿತ್ತದು ಒಟ್ಟು 11 ಜನ 21 ಅರ್ಜಿಲಿನ ಕೊಡ್ತಿತ್ತರು. ಶುಕ್ರವಾರ ಅರ್ಜಿಲಿನ ಬಗೆಟ್ ಪಿಂದೊನ್ನ ಕಾರ್ಯ ನಡೆತಂಡು. ಒರಿಯನ ಅರ್ಜಿ ಕ್ರಮವಾದ ಇಜ್ಜಂದಿ ನೀಡಿದವರ ಲೆಕ್ಕೊಗು ದೆತ್ತೊಂದುಜಿ. ಕಾಂಗ್ರೆಸ್ ಅಭ್ಯರ್ಥಿ ಪದ್ಮರಾಜ್ ಆರ್ ಪೂಜಾರಿ, ಬಿಜೆಪಿದ ಬ್ರಿಜೇಶ್ ಚೌಟ, ಬಹುಜನ ಸಮಾಜ ಪಕ್ಷದ ಕಾಂತಪ್ಪ ಅಲಂಗಾರ್, ಕರುನಾಡ ಸೇವಕ ಪಕ್ಷದ ದುರ್ಗಪ್ರಸಾದ್, ಉತ್ತಮ ಪ್ರಜಾಕೀಯ ಪಾರ್ಟಿದ ಮನೋಹರ, ಕರ್ನಾಟಕ ರಾಷ್ಟ್ರ ಸಮಿತಿದ ರಂಜಿನಿ ಎಂ, ಪಕ್ಷದಾಂತಿನ ದೀಪಕ್ ರಾಜೇಶ್ ಕುವೆಲ್ಲೋ, ಮ್ಯಾಕ್ಸಿಮ್ ಪಿಂಟೋ, ಸತೀಶ್ ಬೂಡುಮಕ್ಕಿ ಬೊಕ್ಕ ಸುಪ್ರೀತ್ ಕುಮಾರ್ ಪೂಜಾರಿ ಕಟೀಲ್ರೆನ ನಾಮಪತ್ರ ಸರಿಯಾದುಂಡು ಜಿಲ್ಲಾ ಓಟದ ಅಧಿಕಾರಿಲ ಆದುಪ್ಪುನ ಜಿಲ್ಲಾಧಿಕಾರಿ ಮುಲೈ ಮೊಹಿಲನ್ ತೆರಿಪಾದೆರು. ಅರ್ಜಿ ಪಿರದೆಪ್ಪುನಕ್ಲೆಗ್ ಏಪ್ರಿಲ್ 8 ಅಕೇರಿದ ದಿನ ಆದುಂಡು. ಸಮಾಜನು ತಿದ್ದುನ ಯಕ್ಷಗಾನ ಭಗವದ್ಗೀತೆದಂಚ ಉಂಡೊಂದು ಕಟೀಲು ಶ್ರೀ ಲಕ್ಷ್ಮೀ ನಾರಾಯಣ ಆಸರಣ್ಯರು ಪಂತೆರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಕಾಲೇಜಡ್ ಭ್ರಾಮರಿ ಯಕ್ಷ ಜಯಂಕಾರ 2024 ತೆಂಕುತಿಟ್ಟು ಯಕ್ಷಗಾನ ಪಂಥ ಉದಿಪನ ಮಲ್ತದು ಆರ್ಬಾ ತೆರಿಯರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಥಮ ದರ್ಜೆ ಕಾಲೇಜಿದ ನೆಲೆಟ್ ಪರ ವಿದ್ಯಾರ್ಥಿ ಸಂಘ ಬೊಕ್ಕ ಹಿರಿಯ ವಿದ್ಯಾರ್ಥಿಲನ ಜತೆ ಸೇರಿಗೆಡು ಲೇಯ್ನ ಕೂಟದಕ್ಲೆಗ್ ಅಂತರ್ ಕಾಲೇಜು ತಿಂಕುತಿಟ್ಟು ಯಕ್ಷಗಾನ ಪಂಥ ಬ್ರಾಹ್ಮರಿ ಯಕ್ಷ ಜಯಂಕಾರ 2024 നടത്തുന്നിದ್ದು ಗುರುವಾರ ಉದಿಪನ ಲೆಸ್ നടത്തുണ്ട്. ಪ್ರಿನ್ಸಿಪಾಲರು ಡಾಕ್ಟರ್ ವಿಜಯ ವಿ ಎತ್ಕೊಂದು ಸುರೂತ ಪಾತ್ರ ಬಂಡೇರು. ಕಟೀಲ್ ಶ್ರೀ ಲಕ್ಷ್ಮೀನಾರಾಯಣ ಆಸರಣ್ಯರು ಯಕ್ಷಗಾನ ಪಂಥ ಉದಿಪನ ಮಲ್ತೇರು. ಆಸರಣ್ಯರು ಪಾತಿರ್ದು ಯಕ್ಷಗಾನ ಭಗವದ್ಗೀತೆದಂಚ ಉಂಡು. ಭಗವದ್ಗೀತೆನ ಅಂತಾರಾಷ್ಟ್ರ ಮಟ್ಟಡು ಗುರ್ತು ಮಲ್ತದು ಶಾಲೆಲೆಡ್ ಕಲ್ಪುನಂಚ ಆತನು. ಅವೇ ನಮೂನೆಡು ಯಕ್ಷಗಾನಲ ಗುರ್ತು ಮಲ್ತು ನೋಡು. ನಮ್ಮ ಕಲೆ ಚಿಂತನೆ ಧಾರ್ಮಿಕ ನಂಬಿಕೆಲೆಡ್ದು ಮಾನಸಿಕ ನೆಮ್ಮದಿ ತಿಕ್ಕುಡು. ಯಕ್ಷಗಾನ ಸಮಾಜನು ತಿದ್ದುದು ಸಂಸ್ಕಾರ ಕೊರ್ಪುಡು. ಕಾಲೇಜಿಡು ಒಂದು ಪ್ರತಿ ವರ್ಷಲ ನಡತೊಂದು ಬರಡಿಂದು ಎಡ್ಡೆಪ್ಪು ಬೇಕೇರು. ಎಜೆ ಕಾಲೇಜಿದ ಪ್ರೊಫೆಸರ್ ವಿಜಯಕುಮಾರ್ಗೆ ಆಸರಣ್ಯರು ಕಟೀಲ್ದ ಶೇಷ ವಸ್ತ್ರ ಕೊರ್ದು ಮರ್ಯಾದೆ ಮಲ್ತೇರು. ವಿದ್ಯಾರ್ಥಿ ಸಂಘದ ನಾಯಕರು ಕೆ ದೀಪಕ್, ಒತ್ತು ಗುರುಕಾರ್ಯರು ಕೃಷ್ಣರಾಜ ಐತಾಳ, ಕಾರ್ಯಂತಿರು ಪುಷ್ಪರಾಜ ಜಯಶೆಟ್ಟಿ, ಜತೆ ಕಾರ್ಯಂತಿರು ಬಿ ನಿಶಾ ಉದಿಪನ ಲೇಸಿಡ್ ಪಾಲ್ದೆ ತೊಂಡರು. ಸಂಘಟಕರು ಆಶಲತಾ ಕೀರ್ತಿ ಶೆಟ್ಟಿ ಸೊಲ್ಮೆ ಸಂದಾಯರು. ಉದಿಪನ ಲೇಸಿಡ್ದ ಬೊಕ್ಕ ಅಂತರ್ ಕಾಲೇಜು ಮಟ್ಟದ ತೆಂಕತಿಟ್ಟು ಯಕ್ಷಗಾನ ಪಂಥ ಸುರುವಾಂಡ್. ವಿಶೇಷವಾದಂತಹ ಭಗವದ್ಗೀತೆ ಇದ್ದಾಗೆ ಭಗವದ್ಗೀತೆಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಅದಕ್ಕೆ ಮಾನ್ಯತೆ ಬಂದು ಬಹುಶಃ ಅಮೆರಿಕದಂತಹ ಶಾಲೆಗಳಲ್ಲಿ ಪಾಠ ಪ್ರವಚನಕ್ಕಾಗಿ ಅದರ ಅಧ್ಯಾಯಗಳನ್ನು ಉಪಯೋಗಿಸ್ತಾ ಇದ್ದಾರೆ. ಅದನ್ನು ನಮ್ಮದಾದಂತಹ ಕಲೆ, ನಮ್ಮದಾದಂತಹ ಧಾರ್ಮಿಕ ಚಿಂತನೆ, ಹಿಂದೂ ಧರ್ಮದ ಧಾರ್ಮಿಕ ಚಿಂತನೆ ಇದನ್ನೆಲ್ಲ ನಾವು ಅರಿತುಕೊಳ್ಬೇಕು. ಅರಿತು ಇನ್ನೊಬ್ಬರಿಗೆ ತಿಳಿಸುವಂತಹದಾಗ ಆ ಧಾರ್ಮಿಕ ಚಿಂತನೆ ಮನಸ್ಸಲ್ಲಿ ಮೂಡಿದಾಗ ಅದರಲ್ಲಿ ಇರುವಂತಹ ವಿಶೇಷವಾದಂತಹ ಮಾನಸಿಕ ನೆಮ್ಮದಿ ಅದು ಎಂಥದ್ದು ಎಂಬುದನ್ನು ನಮ್ಮ ವಿದ್ಯಾರ್ಥಿಗಳಿಗೆ ಬೋಧಿಸುವಂತಹ ಕಾರ್ಯಕ್ರಮ ಬಹುಶಃ ಇದೊಂದು ಯಕ್ಷಗಾನ. ಈ ಬಾರಿಯೂ ಕೂಡ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಆಶೀರ್ವಾದದಿಂದ ಹಾಗೆ ಆಡಳಿತ ಮಂಡಳಿಯ ಸತತವಾದ ಬೆಂಬಲ ಮತ್ತು ಮಾರ್ಗದರ್ಶನದಿಂದ ನಾವು ಬ್ರಾಹ್ಮರಿ ಯಕ್ಷ ಜಯಂಕಾರ 2024 ಅಂತರ್ ಕಾಲೇಜು ತೆಂಕುತಿಟ್ಟು ಯಕ್ಷಗಾನ ಸ್ಪರ್ಧೆಯನ್ನು ಇಲ್ಲಿ ಆಯೋಜಿಸಿದ್ದೇವೆ. ಕರ್ನಾಟಕ ರಾಜ್ಯ ಅಗ್ನಿಶಾಮಕ ಬೊಕ್ಕ ತುರ್ತು ಸೇವೆಲೆನ ಒಡಿಪುದ ಅಗ್ನಿಶಾಮಕ ಸ್ಟೇಷನ್ ಸೇವೆ ಸಂದಾದು ಸೇವೆ ಅಕೇರಿ ಆಯ್ನ ಒಡಿಪು ಸಹಾಯಕ ಅಗ್ನಿಶಾಮಕ ಮೀರ್ ಮೊಹಮ್ಮದ್ ಗೌಸ್ರಿಗ್ ಇಲಾಖೆ ದಾನಿಲೆಟ್ಟು ತಮ್ಮನದ ಮರ್ಯಾದೆ ಮಲ್ತೆರು.
ರಾಜ್ಯದ ಬೇತೆ ಬೇತೆ ಕಡೆಟ್ ಅಗ್ನಿಶಾಮಕ ದಳಟು ಸೇವೆ ಸಂದಾದಿನ ಮೀರ್ ಮೊಹಮ್ಮದ್ ಗೌಸ್ ಕರ್ನಾಟಕ ರಾಜ್ಯ ಅಗ್ನಿಶಾಮಕ ಬೊಕ್ಕ ತುರ್ತು ಸೇವೆಲೆನ ಓಡಿಪು ಅಗ್ನಿಶಾಮಕ ಸ್ಟೇಷನ್ ಸೇವೆ ಸಂದಾದ ಕೆಲಸ ಅಕೇರಿ ಆಯ್ನ ಲೆಕ್ಕುಡು ಇಲಾಖೆ ಅರೆಗ್ ತಮ್ಮನದ ಮರ್ಯಾದೆ ಮಲ್ತಂಡು ಒಡಿಪುಡು ಮೀರ್ ಮೊಹಮ್ಮದ್ ಗೌಸ್ ಸಹಾಯಕ ಅಗ್ನಿಶಾಮಕ ಸ್ಟೇಷನ್ ಅಧಿಕಾರಿ ಆದಿತ್ಯರು ಮುಖ್ಯಮಂತ್ರಿ ಬಂಗಾರದ ಪದಕ ರಾಷ್ಟ್ರಪತಿ ಪದಕ ಪಡೆತಿನ ಆರು ಇಲಾಖೆದ ಸರ್ವೆರೆಡ್ಲ ಆತ್ಮೀಯರಾದಿತ್ತರು ಆತೆಯತ್ತು ಸೇವೆಡ್ದಾದ ಒಡಿಪುದ ಸಾರ್ವಜನಿಕರನ ಪುಗಾರ್ತೆಗೂ ಸಂದದಿತ್ತರು ತಮ್ಮನದ ಲೇಸು ಒಡಿಪು ಜಿಲ್ಲೆದ ಅಗ್ನಿಶಾಮಕ ಸ್ಟೇಷನ್ ಆಫೀಸ್ ನಡೆತದಿತ್ತದು ಕಾರ್ಯಕ್ರಮಟ್ಟು ಮುಖ್ಯ ಅಗ್ನಿಶಾಮಕ ಅಧಿಕಾರಿ ಬಿಎಂ ತಿರುಮಲೇಶ್ ಪ್ರಾದೇಶಿಕ ಅಗ್ನಿಶಾಮಕ ಅಧಿಕಾರಿ ಸಿಆರ್ ರಂಗನಾಥ್ ಒಡಿಪು ಜಿಲ್ಲಾ ಅಗ್ನಿಶಾಮಕ ಅಧಿಕಾರಿ ವಿನಾಯಕ ಉ ಕಲ್ಗುಟಕರ್ ಕಾರ್ಲ ಬೊಕ್ಕ ಕುಂದಾಪುರ ಅಗ್ನಿಶಾಮಕ ಸ್ಟೇಷನ್ದ ಅಧಿಕಾರಿಲು ಮಲ್ಪೆ ಬೊಕ್ಕ ಬೈಂದೂರು ಅಗ್ನಿಶಾಮಕ ಸ್ಟೇಷನ್ದ ಸಹಾಯಕ ಅಗ್ನಿಶಾಮಕ ಸ್ಟೇಷನ್ ಅಧಿಕಾರಿಲು ಸಹಾಯಕ ಅಗ್ನಿಶಾಮಕ ಸ್ಟೇಷನ್ ಅಧಿಕಾರಿ ಬಿಎಂ ಸಂಜೀವ ದುಂಬುದ ಅಧಿಕಾರಿಲು ಆತ್ಮೀಯರು ಬಂಧುಲು ದೋಸ್ತಿಲು ಒಡಿಪು ಫ್ರೆಂಡ್ಸ್ ಪೊಂಜೋಲೆನ ಟಗ್ ಆಫ್ ವಾರ್ ಕೂಟದ ಸದಸ್ಯರು ಔಟ್ ಸ್ಟೇಷನ್ ಅಧಿಕಾರಿ ಬೊಕ್ಕ ಕೆಲಸದಕ್ಕಲು ಲೇಸುಡು ಪಾಲ್ದಿತ್ತೊಂಡೆರು. ದೊಡ್ಡ ಜರ್ಸಿ ಹಾಕೋದು ನನ್ನ ರೆಸ್ಕ್ಯೂರ್ ಅನುಭವ ಹೇಳುದು ಎರಡನೇ ಭಾಗ ಅಂದರೆ ದೊಡ್ಡ ಇದು ಜರ್ಸಿ ಹಾಕೋದು ಸಾಧಾರಣ ಒಂದು 2-2.5 ಕ್ವಿಂಟಲ್ ಹಾಕೋದು ಒಂದು ಇದನ್ನು ರೆಸ್ಕ್ಯೂ ಮಾಡಿದೆ. ಆಮೇಲೆ ನಮ್ಮ ಕುಂಟಿಗಾನಲ್ಲಿ ಈಗಲೂ ಇದೆ ಸರ್, ಕುಂಟಿಗಾನ್ ಜಂಕ್ಷನ್ನಲ್ಲಿ ಲೆಫ್ಟ್ ಸೈಡಲ್ಲಿ ಒಂದು ಮನೆ ಇದೆ, ಅಲ್ಲಿ ಒಬ್ಬರು ನರ್ಸ್ ಇದ್ದರು. ಆ ನರ್ಸ್ ಏನೋ ಮನೆಯಲ್ಲಿ ಗಲಾಟೆ ಆಗಿ ಅವರು ಬಾವಿಗೆ ಹಾಕಿದ್ದಾರೆ. ಅಲ್ಲಿ ನಮಗೆ ಪಕ್ಕದಲ್ಲಿ ಯಾವಾಗ ನಾನು ಪಾಂಡೇಶ್ವರದಿಂದ ಕಟಗಿಯಲ್ಲಿ ಓಡಿ ಅಂದರೆ ಅಲ್ಲಿ ಜನ ಕಡಿಮೆ ಇದ್ದಾರೆ ಅಂತ ಓಡಿದೆ. ಆ ಕೂಡಲೇ ನಮಗೆ ಕಾಲ್ ಬಂತು. ಬಂದ ತಕ್ಷಣ ನಾನು ಅಲ್ಲಿ ಹೋದೆ. ಏನಾಗಿದೆ ಅಂದರೆ ಅವರು ನೈಟಿಯಲ್ಲಿ ಇತ್ತು. ಅವ್ರು ನೈಟಿಯಲ್ಲಿ ಹಾರುವಾಗ ಏನಾಯಿತು, ಈ ನೈಟಿ ಮೇಲೆ ಬಂದು ಈ ಗಾಳಿಗೆ ಅವರು ತೇಲ್ತಾನೆ ಇದ್ದರು. ನಾನು ಮತ್ತೆ ಹಿಡಿದವರಿಗೆ ಬಾವಿಗೆ ಮಾಡಿದರೆ ಅವರಿಗೆ ಗೇರ್ಮೆಂಟ್ ಅಂತೂ ಸಾಕಾಗಲ್ಲ. ಗೇರ್ಮೆಂಟ್ ಅಂತೂ ಹಾಕಲಿಕ್ಕೆ ಆಗಲಿಲ್ಲ. ಲಾಸ್ಟಿಗೆ ಅವರನ್ನು ನೀರಲ್ಲೇ ನಾನು ಇದು ಮಾಡಿ ತೊಡೆ ಮೇಲೆ ಕೂರಿಸಿಕೊಂಡು ಅಲ್ಲಿ ಬೇರೆ ಗಂಟು ಹಾಕೊಂಡು ಆಮೇಲೆ ಅವರನ್ನ ಮೇಲೆ ಕಟ್ಟಿದ್ವಿ. ನಂಕ್ ಏಪಲ ದೇವಸ್ಥಾನದ ಸಂಪರ್ಕ ಒಪ್ಪುಡು ಭೇದ ಭಾವ ಇಜ್ಜಂದೆ ನಮ್ಮ ಮಾತ ಒಂಜೇ ಪಂಪನ ಮನಸ್ಸು ಬೋಡುಂದು ಎಳನೀರು ಮಠದ ಶ್ರೀ ಸಚ್ಚಿದಾನಂದ ಭಾರತಿ ತೀರ್ಥ ಸ್ವಾಮೀಜಿ ಪಂತೆರು ಉಬಾರು ನಿಕ್ಕಿಲಾಡಿದ ಶ್ರೀ ಗುರು ರಾಘವೇಂದ್ರ ಮಠದ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆಟ್ಟು ಆರು ಆಶೀರ್ವಚನ ಕುರಿಯರು. ಶ್ರೀ ಗುರು ರಾಘವೇಂದ್ರ ಮಠ ನೆಕ್ಕಿಲಾಡಿ ಉಬಾರ್ ಇಂದೆತ್ತ ಪಿರಪ್ರತಿಷ್ಠೆ ಬ್ರಹ್ಮಕಲಶದ ಲೆಕ್ಕೊಡು ನಿಚ್ಚಲ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡತೊಂದಿತ್ತು. ಬುಧಾರದ ಧಾರ್ಮಿಕ ಸಭೆಟ್ಟು ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ರಾಧಾಕೃಷ್ಣ ನಾಯ್ಕ್ ಸರ್ವೇರೆಲ್ಲ ಎತ್ಕೊಂಡೇರು. ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರು ಮಲ್ಲಿಕಾ ಪಕ್ಕಳ ಗುರ್ಕಾರ್ಮೆಡು ನಡತನ ಲೇಸಿಡು ಪೂರ್ಣ ಪ್ರಜ್ಞಾ ವಿದ್ಯಾಪೀಠ ಬೆಂಗಳೂರದ ಸತ್ಯನಾರಾಯಣ ಆಚಾರ್ಯ ಬೆಳಾಲ್ ಧಾರ್ಮಿಕ ಉಪನ್ಯಾಸ ಕೊರತು ಗುರುಪೊಕ್ಕ ದೇವೆರ್ನ ಆರಾಧನೆ ಭಾರಿ ದುಂಬುಡ್ದೆ ಉಂಡು ಗುರು ಶಕ್ತಿ ಹಿಡಿದು ಬದುಕಡು ಮಿತ್ತು ಬರಿಯರೆ ಸಾಧ್ಯ ಒಯಿನ್ಲ ಸರಿಯಾದ ತೆರಿದು ನಂಬೋಡು ಒಂದು ಭಾರತೀಯ ಧರ್ಮ ಅಂದು ಪಂಡೇರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ತು ತ್ರಿವೇಣಿ ಸಂಗಮಗೂ ಬತ್ತಿನಂಚ ಆಪುಂಡು ದೇವಿರು ಗುರುಕುಲ ಬೊಕ್ಕ ಭಕ್ತಿರು ಸೇರುಣ ಜಾಕೆ ತ್ರಿವೇಣಿ ಸಂಗಮ ಒಂದು ಅಜ್ಞಾನ ಪನ್ಪುನ ಕತ್ತಲಿನ್ನು ದೂರ ಮನ್ಪೆರೆ ಬತ್ತಿನ ಗುರು ತ್ಯಾಗ ಮನಸ್ಸುದಾರು ರಾಘವೇಂದ್ರ ಸ್ವಾಮಿಲೊಂದು ಪಂಡೇರು. ಮಲ್ಲಿಕ ಪಕ್ಕಳ ಗುರ್ಕಾರ್ಮೆದ ಪಾತೆರ ಪಂಡದು ಮಂತ್ರಾಲಯದಂಚೆನೆ ಈ ಗುರು ಮಂದಿರ ಬೆಳಗಡು ಭಕ್ತಿರು ಬತ್ತಿನ ನಂಬುದು ಬತ್ತಿನ ಭಕ್ತರಿಗೂ ಇಂಬು ಕೊರಡಂದು ಪಂಡೇರು. ಬೊಂಬಾಯಿದ ಉದ್ಯಮಿ ಬಾಲಕೃಷ್ಣ ಎಂರೈ ತಿಪ್ಪಕೋಡಿ ಸಿಎ ಬ್ಯಾಂಕ್ ಉಬಾರ್ದ ಗುರ್ಕಾರ್ಯರು ಕೆವಿ ಪ್ರಸಾದ್ ರೋಟರಿ ಸಂಸ್ಥೆ ಉಬಾರ್ದ ಗುರ್ಕಾರ್ದಿ ಅನುರಾಧ ಆರ್ ಶೆಟ್ಟಿ ಹೋಟೆಲ್ ವುಡ್ಲ್ಯಾಂಡ್ಸ್ ತುಮಕೂರದ ಗುರುಪ್ರಸಾದ್ ಬಳ್ಳುಕುರಾಯರು ಉದ್ಯಮಿ ಕರಾಯ ರಾಮಚಂದ್ರ ನಾಯ್ಕ್ ಬನ್ನೂರು ರೈತರ ಸೇವಾ ಸಹಕಾರಿ ಸಂಘ ಪುತ್ತೂರದ ಗುರ್ಕಾರ್ಯರು ಪಂಜಿಗುಡ್ಡೆ ಈಶ್ವರ ಭಟ್ ಕಲ್ಲುರುಟಿ ಕಲ್ಕುಡ ದೈವಸ್ಥಾನ ಇಳಂತಿಲದ ಆಡಳಿತ ಸಮಿತಿ ಸದಸ್ಯರು ಚಿದಾನಂದ ನಾಯಕ್ ಉದ್ಯಮಿ ಸುರೇಶ್ ಕೃಷ್ಣಟಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಉಬಾರದ ಗುರ್ಕಾರ್ಯರು ಜಗದೀಶ್ ಶೆಟ್ಟಿ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಬಿನ್ನಿರಾದು ಪಾಲ್ದೆ ತೊಂಡೇರು. ಈ ಎರಡು ಶಕ್ತಿಯಿಂದ ಮನುಷ್ಯ ಉದ್ಧಾರವನ್ನು ಪಡೆಯುವುದಕ್ಕೆ ಸಾಧ್ಯವಾಗ್ತದೆ. ದೇವರಿಗೆ ಸಲ್ಲಿಸುವಂಥದ್ದು ಭಕ್ತಿ, ಶ್ರದ್ಧೆ, ಭಾವ. ಗುರುಗಳಿಂದ ಲಭ್ಯವಾಗತಕ್ಕಂಥದ್ದು ಬುದ್ಧಿ, ಜ್ಞಾನ. ಭಾವ ಮತ್ತು ಬುದ್ಧಿ ಇದು ಮನುಷ್ಯನಲ್ಲಿ ಬಹಳ ಮುಖ್ಯವಾದಂತಹ ಎರಡು ಅಂಶಗಳು. ತಿಳಿದು ನಂಬಬೇಕು, ನಂಬಿ ತಿಳಿಬೇಕು ಅನ್ನೋದು ಈ ಭಾರತ ನೆಲದ ಒಂದು ಧರ್ಮ. ಗುರು ಪರಂಪರೆನೇ ಭಾರಿ ಶ್ರೇಷ್ಠವು. ಎರಡೊಂಜಿ ತ್ಯಾಗ ಭಾವನೆ ಎತ್ತಿ ನಡೆದಾದ ಸಂಸಾರ ಬದುಕುಗೂ ಒಂಜಾತ್ ತ್ಯಾಗ ಮಲ್ತದು ಸನ್ಯಾಸ ದೀಕ್ಷೆಗೆ ತೊನ್ನಂಚಿನ ಗುರುಕುಲಿನ ಉಪದೇಶದ ಪ್ರಕಾರವಾದ ಆರ ಆ ಸ್ಥಾನಮಾನಗೂ ಏರುಡುಂದಂಡ ಏನು ಬುಳೆಪ ಉಡುಂದಂಡ ತ್ಯಾಗ ಎಂತಿನ ಅರಳಿ ಎತ್ತಿ ನಡೆದ ಅವರು ಬುಳಿದು ಬರ್ರಿಗೆ ಸಾಧ್ಯತೆ ಅಂಡದಂತೆ
ಸಮಾಜಗೂ ಮಲ್ಲ ಬೊಲ್ಪು ಇನಿ ನಮನ ಬೃಂದಾವನಡೆ ಉಲ್ಲನ ಪಂಪಿನ ವಾತಾವರಣ ಮೂಲು ಉಂಡಾತನು. ಈ ಧಾರ್ಮಿಕ ಕಾರ್ಯಕ್ಷೇತ್ರಡು ಊರ್ದ ಭಕ್ತ ಜನಕಲಿಗೆ ಉದ್ಧಾರ ಆವಡು. ಜನಕಲಿಗೆ ನನಾದ ಧಾರ್ಮಿಕ ಕಾರ್ಯ ಮಲ್ಪನ ಶಕ್ತಿನ ದೇವರ ಅನುಗ್ರಹಿಸಾಡು ಪಂಡದು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಶುಕ್ರವಾರ ಶ್ರೀ ಕಾವಿ ಸುಬ್ರಾಯ ದೇವರಿಗೆ ಬ್ರಹ್ಮ ಕಲಶದ ಮಿನದನ ನಡೆತಂಡು. ಮಂಜೇಶ್ವರ ತಾಲೂಕು ವರ್ಕಡಿ ಗ್ರಾಮದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶದ ಕಾರ್ಯಲು ನಡೆತೊಂದಿಸದು ಎನ್ಮನೆ ದಿನ ಶುಕ್ರವಾರ ಬ್ರಹ್ಮಕಲಶಗೂ ಅಟ್ಟಣೆ ಆದಿತ್ತಂಡು. ವೇದಮೂರ್ತಿ ವರ್ಕಾಡಿ ದಿನೇಶ್ ಕೃಷ್ಣ ತಂತ್ರಿ ಬೊಕ್ಕ ವೇದಮೂರ್ತಿ ಕುಡುಪು ಕೃಷ್ಣರಾಜ ತಂತ್ರಿಲಿನ ಪೌರೋಹಿತ್ಯೋಡು ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪನ ವಾಸುದೇವಮಯ್ಯ ವರ್ಕಾಡಿಯರು ಇತ್ತದು ಕಾಂಡೆ ವಿಧಿವಿಧಾನೋಲಿನ ನಡಪಾದು ಅಧಿವಾಸ ಉದಿಪನ ಪೂಜೆ ಕರಿತದು ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವರಿಗೆ ಬ್ರಹ್ಮಕಲಶಾಭಿಷೇಕ ಮಲ್ತೆರು. ಪರಿಕಲಶಾಭಿಷೇಕ ಮಲ್ತದ ಪ್ರಸನ್ನ ಪೂಜೆ ಕರಿತದ ಭಕ್ತರಿಗೆ ಪ್ರಸಾದ ಕೊರಿಯರು. ವರ್ಕಡಿ ಗ್ರಾಮದ ಭಕ್ತರು ಸುತ್ತಮುತ್ತದ ಗ್ರಾಮದ ಸೇರಿನಂಚ ಪದ್ನಾಜಿ ಮಾಗಣದ ಭಕ್ತರು ಊರ ಪರವೂರ ಭಕ್ತರು ಈ ಪೊರ್ತುಡು ಇತ್ತದು ಶ್ರೀ ಕಾವಿ ಸುಬ್ರಾಯ ದೇವಿರ್ನ ಇಂಬು ನಟ್ಟುಂಡೆರು. ಮಧ್ಯಾಹ್ನ ದೇವರಿಗೆ ಪೂಜೆ ಮಲ್ತಿ ಹಿಡಿದು ಬುಕ್ಕ ದೇವಿರ್ನ ಬಲಿ ಪಿದಾಡಿಂಡು. ದೇವಿರ್ನ ಬಲಿ ಹಿಡಿದು ಬುಕ್ಕ ನುಪ್ಪದ ರಾಶಿಗೆ ಪೂಜೆ ಮಲ್ತದು ಭಕ್ತರಿಗೆ ಮಲ್ಲ ಮಟ್ಟದ ನುಪ್ಪ ಪ್ರಸಾದ ಸೇವೆ ನಡೆತಂಡು. ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ವರುಣ್ ಹೆಗ್ಡೆ ತಿಮ್ಮಂಗೂರು, ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಸತೀಶ್ ಕುಂಪಲ, ಮರ್ಯಾದೆ ಗುರ್ಕಾರ್ಯರು ರವೀಂದ್ರ ಶೆಟ್ಟಿ ಪಾವಳಗುತ್ತು, ರಡ್ಡು ಸಮಿತಿಲಿನ ಕಾರ್ಯ ಗುರ್ಕಾರ್ಯರು ಪ್ರಭಾಕರ್ ರೈಕಲ್ಪನೆ, ರಡ್ಡು ಸಮಿತಿಲಿನ ಪ್ರಧಾನ ಕಾರ್ಯಂತರ ಡಾಕ್ಟರ್ ಶಂಕರ ಕೆಎಸ್ ಕೋಡಿ, ವರ್ಕಾಡಿ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಸುಭಾಷ್ ಚಂದ್ರ ಅಡಪ್ಪ ಕಲ್ಲೂರು ಬೂಡು, ಮರ್ಯಾದೆ ಗುರ್ಕಾರ್ಯರು ದುರ್ಗಾದಾಸ ಭಂಡಾರಿ ತಿಮ್ಮಂಗೂರು, ಮುಕ್ತೇಸರರು ಶ್ಯಾಮ್ ವಿಠಲ ಕೋಡಿ ನಡುಮನೆ, ವಿಕ್ರಮದತ್ತ ಸುಂಕದಕಟ್ಟೆ, ಸದಾಶಿವ ನಾಯ್ಕ ಮಂಟಮೆ, ಕಿಶೋರ್ ಕುಮಾರ್ ಶೆಟ್ಟಿ ಬೆಟ್ಟುಗದ್ದೆ ಬೊಕ್ಕ ಮಾತಾ ಸಮಿತಿಲಿನ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತರು. ಕುಡ್ಲದ ಪುದರ್ಪೋಯಿ ಪತ್ರಿಕೆಲಿನ ವ್ಯವಹಾರ ಸಂಸ್ಥೆ ನಿತ್ಯಾನಂದ ಗ್ರಂಥಾಲಯದ ತಾಪಕೆರಡು ಓರಿ ಕೆ ಚಂದ್ರಶೇಖರ ಶೆಟ್ಟಿ ಹುಷಾರಿಜ್ಜಂದೆ ಗುರುವಾರ ಕುಡ್ಲದ ಖಾಸಗಿ ಆಸ್ಪತ್ರೆಡು ಕರೆದು ಪೋಯರು. 75 ವರ್ಷ ಪ್ರಾಯದ 6 ಪಾಕ ವರ್ಷ ಕುಡ್ಲದ ತುಳುಕೂಟದ ಕಾರ್ಯಂತೆರಾದು ಸೇವೆ ಸಂದಾದರು. ವೆಂಕಟರಾಯರ್ನ ನಿತ್ಯಾನಂದ ಗ್ರಂಥಾಲಯ ಪಂಡದು ಕುಡ್ಲಡು ಮಲ್ಲ ಪುದರ್ ಪಡೆದಿತ್ತಿನ ಪತ್ರಿಕೆಲಿನ ವ್ಯವಹಾರ ಸಂಸ್ಥೆದ ತಾಪಕೆರಡು ಓರಿ ಕೆ ಚಂದ್ರಶೇಖರ ಶೆಟ್ಟಿ ಹುಷಾರಿಜ್ಜಂದೆ ಆದು ಏಪ್ರಿಲ್ 4 ಕುಡ್ಲದ ಖಾಸಗಿ ಆಸ್ಪತ್ರೆಡು ತೀರಿಯರು. ಅರೆಗೂ 75 ವರ್ಷ ಪ್ರಾಯ ಆದಿತ್ತನು. ಬೊಡಿದಿ ಬೊಕ್ಕ ಮಗೆ ಮಗಲಿನ 6 ಆಗತ್ತಿದರು. ಕುಡ್ಲದ ಕೊಡಿಯಲ್ ಬೈಲಡು ವಾಸ ಮಲ್ತೊಂದಿತ್ತಿನ 6 ಒಡಿಪು ಸೇರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡು 5 ವರ್ಷಲಿಡ್ದು ಹೆಚ್ಚ ಕಾಲ ಪೇಪರ್ ಸಾಹಿತ್ಯ ಭಜನೆ ಬೂಕುಲೆನು ಮಾರುನ ಸಂಸ್ಥೆಯನ್ನು ನಡಪವನ್ ಬೈದರು. ಕನ್ನಡ, ಇಂಗ್ಲಿಷ್, ಮಲಯಾಳಂ, ತುಳು, ಹಿಂದಿ, ತಮಿಳ್, ತೆಲುಗು ಇಂಚಿತ್ತಿ ದಿನಪತ್ರಿಕೆ, ವಾರಪತ್ರಿಕೆ, ತಿಂಗೊಲ್ದ ಪತ್ರಿಕೆಲಿನ ಏಜೆನ್ಸಿ ಇದೆತ್ತೊಂದು ಇಲ್ಲಿ ಇಲ್ಲಡೆ ಪೇಪರ್ ಮುಟ್ಟಾದು ಪೇಪರ್ ಓದುನಕ್ಲಿಗೆ ಮುಟ್ಟದಾರ ಆದಿತ್ಯರು. ವೆಂಕಟರಾವ್, ಪ್ರಭಾಕರ್ ಶೆಟ್ಟಿ, ಚಂದ್ರಶೇಖರ ಶೆಟ್ಟಿ ಇಂಚ ಮೂವೀರನ ಪುದರಡು ವಿಪಿಸಿ ಪಬ್ಲಿಕೇಶನ್ಸ್ ಮಲ್ತದು ನಿತ್ಯಾನಂದ ಗ್ರಂಥಾಲಯದ ಪುದರಡು ಹರಿಭಜನೆ, ಪುರಂದರ
ಕನಕದಾಸಿರ್ನ ಕೀರ್ತನೆ, ಭಕ್ತ ಕನಕದಾಸಿರ್ನ ಕೀರ್ತನೆ, ಶ್ರೀರಾಮ ರಕ್ಷಾ ಸ್ತೋತ್ರ, ಹನುಮಾನ್ ಚಾಲೀಸ್ ಇಂಚಿತ್ತಿ ಪಾಕ ಧಾರ್ಮಿಕ ಬೂಕ್ಲಿನ ಅಚ್ಚಿಮಲ್ಪಾದಿತ್ತೆರು. ಇಂಚಿಪ್ಪ ಅಯೋಧ್ಯೆ ಶ್ರೀರಾಮ ಮಂದಿರ ಲೋಕಾರ್ಪಣೆದ ಪೊರ್ತುಡು ಒಡಿಯೂರು ಸ್ವಾಮೀಜಿ ಹಿಡಿದು ಶ್ರೀರಾಮ ಭಜನೆ ಬೂಕ್ ಬಿಡುಗಡೆ ಮಲ್ಪಾದಿತ್ತೆರು. ಕನ್ನಡ ಮಲಯಾಳಂ ಶಿಕ್ಷಕ ಬೂಕ್ ಮಲ್ತದು ಕೇರಳ ಸರ್ಕಾರದ ಪುಗಾರ್ತೆಗ್ ಸಂದದಿನ ಚಂದ್ರಶೇಖರ್ ಶೆಟ್ಟಿ ಆಯ್ತ ಒಟ್ಟಿಗೆ ತುಳು ತೇರಿಲೆ ಪನ್ಪುನ ತುಳು ಭಾಷೆ ಕಲ್ಪನಕ್ಲೆಗ ಬೋಡಾಯಿನ ಬೂಕು ಅಚ್ಚಿ ಮಲ್ತದು ಅವು ಬಾರಿ ಪುದರ್ ಪಡೆದಿತ್ತಂಡು. ಕುಡ್ಲ ತುಳು ಕೂಟುಡು ಪಾಕ ವರ್ಷ ಕಾರಿಂತಿರಾದ ಬೆಂದದಿನ ಕೆ ಚಂದ್ರಶೇಖರ ಶೆಟ್ಟಿ ದಾಮೋದರ ಆರ್ ಸುವರ್ಣೆರು ಸುರು ಮಲ್ತದಿನ ಬಿಸು ಪರ್ಬನು ದಾಮೋದರ ಆರ್ ನಿಸರ್ಗೆರ್ನ ಒಟ್ಟುಗೂ ಬಾರಿ ಉಮೇದುಡು ನಡಪಾಂದಿತ್ತೆರು. ಮಂಜೇಶ್ವರ ತಾಲೂಕು ಮೂಡಂಬೈಲ್ ಬೆಜ್ಜಾದ ಧೂಮಾವತಿ ಬಂಟ ದೈವಸ್ಥಾನಡು ವರ್ಷದ ಜಾತ್ರೆ ಏಪ್ರಿಲ್ 7 ಬೊಕ್ಕ ಎನ್ಮೆಕ್ ನಡಪುಂಡು. ಐತಾರ ಬೊಯ್ಯ 4 ಗಂಟೆಗೆ ಅಂಗಣದ ಉಚ್ಚಯ 5 ಬೊಕ್ಕ ರಾತ್ರಿ 9 ಶ್ರೀ ಬೆಂಕಿನಾಥೇಶ್ವರ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಕಳ್ಳವಾರ್ ಮೇಳದ ಕ್ಲೆಡ್ದು ಶ್ರೀ ಬೆಜ್ಜಾ ಕ್ಷೇತ್ರ ಮಹಾತ್ಮೆ ಆಟ ಸೋಮವಾರ ರಾತ್ರಿ 12 ಜುಮಾದಿ ಬಂಟ ದೈವಲಿನ ವಲಸರಿ ನೇಮ ನಡಪುಣಂದು ಪ್ರಕಟಣೆಡು ತೆರಿಪಾದರು. ಸೌಂದರ್ಯ ಪ್ರಜ್ಞೆ ಉಪ್ಪುನಾಯೆ ದೇಶದ ಶ್ರೇಷ್ಠ ವ್ಯಕ್ತಿ. ಯಕ್ಷಗಾನ ಇಡೀ ಅರ್ಥ ಮಲ್ತೊಂದು ಅದ್ಭುತ ಕಲಾವಿದರಾಲೆಂದು ವಿದ್ಯಾರ್ಥಿ ಕಲಾವಿದರಿಗೂ ಡಾಕ್ಟರ್ ಎಂ ಮೋಹನ್ ಆಳ್ವಿರು ಪಂತೆರು. ಕಟೀಲು ಕಾಲೇಜುಡು ಯಕ್ಷ ಝೇಂಕಾರ ಪಂತ ಮುಗಿತಲುಡು 6 ಗುರ್ಕಾರ್ಮೆದ ಪಾತ್ರ ಪಂಡೆರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಥಮ ದರ್ಜೆ ಕಾಲೇಜಿದ ನೆಲೆಟ್ಟು ಪರ ವಿದ್ಯಾರ್ಥಿ ಸಂಘ ಬೊಕ್ಕ ಹಿರಿಯ ವಿದ್ಯಾರ್ಥಿಲಿನ ಜೊತೆ ಸೇರಿಗೆಡು ಲೈದಿನ ಕೂಟದಕ್ಲೆಗ್ 2ನೇ ವರ್ಷದ ಅಂತರ್ ಕಾಲೇಜು ತಿಂಕುತಿಟ್ಟು ಯಕ್ಷಗಾನ ಪಂತ ಭ್ರಾಮರಿ ಯಕ್ಷ ಝೇಂಕಾರ 2024 ನಡೆತದು ಶುಕ್ರವಾರ ಮುಗಿತಲಾಲೀಸು ಅಟ್ಟಣೆ ಆದಿತ್ತುಂಡು. ಪ್ರಿನ್ಸಿಪಾಲರು ಡಾಕ್ಟರ್ ವಿಜಯ ವಿ ಸರ್ವೇರೆಲ್ಲ ಎತ್ಕೊಂಡೆರು. ಬೆದ್ರದ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವಾ ಗುರ್ಕಾರ್ಮಿಡು ನಡತಿನ ಆಲೀಸಿಡು ಕಟೀಲು ಹರಿನಾರಾಯಣ ದಾಸ ಆಸರಣ್ಣೇರು ಪಾತಿರ್ದು ಭಾರತೀಯ ಕಲೆ ಯಕ್ಷಗಾನನು ಪೆರ್ಮೆಡು ಆರಾಧನೆ ಮಲ್ಪುಡು ಪನ್ಪುನವು ಕಲ್ಪನೆ ಐಡ್ದು ಬೇತೆದಾಲ ಲಾಭ ಉಂಡ. ಭಗವದ್ಗೀತೆ ನಂಗೆ ಎಂಚ ಶ್ರೇಷ್ಠನ ಭಾರತೀಯ ಮಾತಾ ಕಲಿನ ತುಂಡ ಯಕ್ಷಗಾನ ಭಗವದ್ಗೀತೆದಾತೆ ಶ್ರೇಷ್ಠ. ದುಂಬುದ ಪುದರು ದಶಾವತಾರ 5 ಬೊಕ್ಕ ಆಟ ಅಕೇರಿಗೂ ಯಕ್ಷಗಾನ ಅಂದ್ ಈ ಕಲೆ ಪುದರುಡು ಉಂಡು ಅಂದು ಪಂಡೆರು. ತಾರನಾಥ ಬಲ್ಯಾಯ ವರ್ಕಾಡಿ ಮುರಳೀಧರ ಭಟ್ ಬೊಕ್ಕ ಅಂಡಾಲ ದೇವಿ ಪ್ರಸಾದ್ ಶೆಟ್ಟಿ ತೀರ್ಪುಗಾರರಾದಿತ್ತದು. ತಾರನಾಥ ಬಲ್ಯಾಯ ಪ್ರದರ್ಶನ ಪಂಥದ ಬಗೆಟ್ ಪಾತೆರ್ದು ಸಂಪ್ರದಾಯಗೂ ಚ್ಯುತಿ ಬರಂದಿನಂಚ ನಮತು ಓನುಡು ಮಾತ ವಿದ್ಯಾರ್ಥಿಲು ಎಡ್ಡ ಪ್ರದರ್ಶನ ಕೊಡ್ತೆರು. ಪುಗಾರ್ನೇಕ್ ಮೀ ಮದ ಪಂದೆ ದೂರ್ನೇಕ್ ಬೇಜಾರ್ ಮಲ್ಪಂದೆ ಯಕ್ಷಗಾನುಡು ದುಂಬು ಪೋಲೆಂದು ಪಂಡಿರು. ಯಕ್ಷ ಝೇಂಕಾರ ಪಂತುಡು ಗೆಂದಿನಕ್ಲೆಗ್ ಬಿನ್ನೆರು ಇನಾಮ್ಲೇನು ಪಟ್ಟಿಯರು. ಗಿರಿಜಾ ಕಲ್ಯಾಣ ಪ್ರಸಂಗಗೂ ನಿಟ್ಟೆ ಕಾಲೇಜು ಒಂಜನೆ ಸಮಗ್ರ ಪ್ರಶಸ್ತಿ ಗೆಂದಡು. ಚೂಡಾಮಣಿ ಪ್ರಸಂಗಗೂ ಆಳ್ವಾಸ್ ಕಾಲೇಜ್ ಬೆದ್ರ 2ನೇ ಪ್ರಶಸ್ತಿ. ವರಾವತಾರ ಪ್ರಸಂಗಗೂ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜು 3ನೇ ಪ್ರಶಸ್ತಿ ದೆತ್ತನುಂಡು. ಡಾಕ್ಟರ್ ಎಂ ಮೋಹನ್ ಆಳ್ವಾ ಗುರ್ಕಾರ್ಮೆದ ಭಾಷಣ ಮಲ್ತದು ಯುವ ಸಂಪತ್ತು ನಿಕ್ಲಿಡವುಂಡು. ಭವ್ಯವಾಯಿನ ಈ ಕಲೆನು ಇಡೀ ಅರ್ಥ ಮಲ್ತೊಂದು ಅದ್ಭುತ ಕಲಾವಿದರಾದು ಕಲ್ಪನಿಟ್ಟು ಬಿರ್ಸೆರಾದು ಬದುಕು ಸಾಗಾಲೆ. ಸೌಂದರ್ಯ ಪ್ರಜ್ಞೆ ಒಪ್ಪುನಾಯೆ ದೇಶದ ಶ್ರೇಷ್ಠ ವ್ಯಕ್ತಿಯಿಂದ ವಿದ್ಯಾರ್ಥಿ ಕಲಾವಿದರಿಗೆ ಆರ್ಪಂಡೆರು. ಬಿಪಿನ್ ಚಂದ್ರಶೆಟ್ಟಿ ಕೊಡೆತ್ತೂರು ಗುತ್ತು, ಪ್ರವೀಣ್ ಭಂಡಾರಿ ಕೊಡೆತ್ತೂರು ಗುತ್ತು, ರಕ್ಷಕ ಶಿಕ್ಷಕ ಸಂಘದ ಮರ್ಯಾದಿ ಗುರ್ಕಾರ್ಯರು ಯಾದವ ಕೋಟ್ಯಾರ್, ಹಿರಿಯ ವಿದ್ಯಾರ್ಥಿ ಗಂಗಾಧರ ದೇವಾಡಿಗ, ಎಜೆ ಕಾಲೇಜ್ ಪ್ರೊಫೆಸರ್ ವಿಜಯ್ ಕುಮಾರ್, ಪರ ವಿದ್ಯಾರ್ಥಿ ಸಂಘದ ಗುರ್ಕಾರ್ಯರು ಕಿರಣ್ ಶೆಟ್ಟಿ ಪಾಲ್ದೆತ್ತೊಂಡೆರು. ವಿದ್ಯಾರ್ಥಿ ಸಂಘದ ಗುರ್ಕಾರ್ಯರು ಕೆ ದೀಪಕ್, ಒತ್ತು ಗುರ್ಕಾರ್ಯರು ಕೃಷ್ಣರಾಜ್ ಐತಾಳ, ಕಾರ್ಯಂತರು ಪುಷ್ಪರಾಜ್ ಶೆಟ್ಟಿ, ಜತೆ ಕಾರ್ಯಂತರು ಬಿ ನಿಶಾ ಈ ಪೊರ್ತುಡಿತ್ತರು. ಸಂಘಟಕರು ಆಶಾ ಕೀರ್ತಿ ಶೆಟ್ಟಿ ಸೊಲ್ಮೆ ಸಂದಾಯರು. ಹೇಗೆ ಭಗವದ್ಗೀತೆ ಎನ್ನುವಂಥದ್ದು ನಮಗೆ ಆಪ್ಯಾಯಮಾನವೋ ಅದು ಶಾಸ್ತ್ರಗಳಲ್ಲಿಯೋ ಅಥವಾ ವೇದಾಂತದ ಚಿಂತನೆಯಲ್ಲಿಯೋ ಭಾರತೀಯ ಒಂದು ಷಡ್ದರ್ಶನಗಳ ಕಲ್ಪನೆಯಲ್ಲಿ ಅದು ಹೇಗೆ ನಮಗೆ ಶ್ರೇಷ್ಠ ಅಂತ ಕಂಡಿದೋ ಅದೇ ರೀತಿಯಾಗಿ ಎಲ್ಲ ಭಾರತೀಯ ಕಲೆಗಳನ್ನು ನಾವು ಒಟ್ಟಾಗಿ ನೋಡಿದರೆ ಅದರಲ್ಲಿ ಯಕ್ಷಗಾನ ಎನ್ನುವುದು ಒಂದು ಭಗವದ್ಗೀತೆಯ ಸ್ಥಾನಮಾನದಲ್ಲಿ ಇರತಕ್ಕಂಥ ಅಷ್ಟು ಶ್ರೇಷ್ಠವಾದದ್ದು.
ಮೊದಲನೇ ಹೆಸರು ದಶಾವತಾರ, ಆಮೇಲೆ ಬಂದದ್ದು ಆಟ. ಯಕ್ಷಗಾನ ಎನ್ನುವುದು ಅತ್ಯಂತ ಅರ್ವಾಚೀನ ಶಬ್ದ ಆದರೂ ಈಗ ಪ್ರಸಿದ್ಧಿಯಲ್ಲಿರುವುದು ಯಕ್ಷಗಾನ. ಭಾರತೀಯ ಸಂಸ್ಕೃತಿಯನ್ನು ಎತ್ತಿ ಹಿಡಿಯುವ, ಪರಿಚಯಿಸುವ ಒಂದು ಅದ್ಭುತವಾದ ಕಲೆ ಇದು. ಆ ಬಳಿಕ ವಿದ್ಯೆ ಅಂದರೆ, ಶಿಕ್ಷಣ ಅಂದರೆ ಸರ್ವತೋಮುಖ ಅಭಿವೃದ್ಧಿ ಅಂತ ಹೇಳ್ತಾರೆ. ಒಬ್ಬೊಬ್ಬ ವಿದ್ಯಾರ್ಥಿಯಲ್ಲೊಂದು 10 ಟ್ಯಾಲೆಂಟ್ ಇರುತ್ತೆ ಅಂತೆ. ಇವೆಲ್ಲವನ್ನು ಬಡಿದಬ್ಬಿಸಬೇಕು. ನಮ್ಮದು ಕೇವಲ ಅಂಕ ಕೇಂದ್ರಿತ ವಿದ್ಯೆಯಾಗಿದೆ. ಈಗ ಸಮೂಹ ಶಿಕ್ಷಣ ಇಲ್ಲ. ಇಂತಹ ಒಂದು ಸಂಕೀರ್ಣವಾದ ಕಾಲಘಟ್ಟದಲ್ಲಿ ನಾವಿದ್ದೇವೆ. ಈ ಸರ್ವತೋಮುಖ ಅಭಿವೃದ್ಧಿ ಅಂತ ಏನು ಹೇಳ್ತೇವೆಯೋ ಅದು ಯಕ್ಷಗಾನದಿಂದ ಸಿಗ್ತದೆ. ಇಂತಹ ಜಾನಪದದ ಕಲೆಗಳು ಇವತ್ತು, ಎಷ್ಟೋ ಕಲೆಗಳು ಇವತ್ತು ನಮ್ಮಿಂದ, ಸಮಾಜದಿಂದ ದೂರವಾಗ್ತಾ ಇದೆ. ಅದು ಇವತ್ತು ಬಹಳ ಕೆಲವು ಅಧೋಗತಿಗೆ ಹೋಗ್ತಾ ಇದೆ. ಆದರೆ ಯಕ್ಷಗಾನ ಮಾತ್ರ ಅದು ಎಂದೂ ಅಂತ ಸ್ಥಿತಿಗೆ ಹೋಗಲಿಲ್ಲ. ಕಾಲಕಾಲದಲ್ಲಿ ಅದಕ್ಕೊಂದು ಹೊಸ ರೂಪ ಕೊಡ್ತಾ ಇವತ್ತೂ ಕೂಡ ಅದು ಒಂದು ಜಾನಪದದ ಕಲೆಯಲ್ಲಿ ಬಹಳ ಉತ್ತುಂಗವಾದಂಥ ಒಂದು ಇದರಲ್ಲಿ ಇವತ್ತು ಯಕ್ಷಗಾನ ಇದೆ. ಇದು ನಮಗೆ ಬಹಳ ಸಂತೋಷ ಕೊಟ್ಟದ್ದು. ಇದರಲ್ಲಿರುವ ಸ್ವಾತಂತ್ರ್ಯವನ್ನು ಉಪಯೋಗಿಸಿಕೊಂಡು, ನಿಮ್ಮಲ್ಲಿರುವ ಸೃಜನಶೀಲತೆಯನ್ನು ಉಪಯೋಗಿಸಿಕೊಂಡು ನೀವು ಅದ್ಭುತ ಕಲಾವಿದರಾಗುವ ಜೊತೆ ನಿಮ್ಮ ವಿದ್ಯಾಭ್ಯಾಸವು ಉನ್ನತ ಮಟ್ಟಕ್ಕೆ ಹೋಗಿ ನೀವೊಂದು ಒಬ್ಬ ಸೌಂದರ್ಯ ಪ್ರಜ್ಞೆ ಇದ್ದಂಥ ಒಬ್ಬ ನಾಗರಿಕನಾಗಿ ಬೆಳೆಯಿರಿ. ಬೆಂಗಳೂರದ ವಿಷ್ಣುಶೇಷ ಶಾಸ್ತ್ರಿ ಚಾರಿಟೇಬಲ್ ಟ್ರಸ್ಟ್ದ ಐಡಿಯಲ್ ಲೆಕ್ಚರರ್ ಅವಾರ್ಡನ್ನು ಬೆದ್ರದ ಎಕ್ಸಲೆಂಟ್ ಬರವ್ ಸಂಸ್ಥೆದ ಉಪನ್ಯಾಸಕರು ಡಾಕ್ಟರ್ ವಾದಿರಾಜ ಕಲ್ಲುರಾಯರಿಗೆ ಕೊರ್ಪುಣದ್ದು ಟ್ರಸ್ಟ್ ಗುರುಕಾರ್ಯರು ವಸಿಷ್ಠ ಶಾಸ್ತ್ರಿ ಪ್ರಕಟಣೆ ತೆರಿಪಾದರು. ಕಲೆ, ಸಾಹಿತ್ಯ, ಚಿಂತನ, ನಾಟಕ, ನಿರೂಪಣೆಲೆಡು ಬುಡಂದೆ ಒಪ್ಪನ ಉಪನ್ಯಾಸಕರೇನು ಗುರ್ತ ಮಲ್ತದು ಬೆಂಗಳೂರದ ವಿಷ್ಣುಶೇಷ ಶಾಸ್ತ್ರಿ ಚಾರಿಟೇಬಲ್ ಟ್ರಸ್ಟ್ ಐಡಿಯಲ್ ಲೆಕ್ಚರರ್ ಅವಾರ್ಡ್ ಕೋರೊಂದುಂಡು. ಈ ಸರ್ತಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೆದ್ರದ ಎಕ್ಸಲೆಂಟ್ ಬರವ್ ಸಂಸ್ಥೆದ ಉಪನ್ಯಾಸಕರಿಗೂ ಪ್ರಶಸ್ತಿ ಕೊರ್ಪುಣೆಂದು ಪ್ರಕಟಣೆ ತೆರಿಪಾದರು. ಡಾಕ್ಟರ್ ವಾದಿರಾಜ ಕಲ್ಲುರಾಯರು ಉಪನ್ಯಾಸಕರಾದುಪ್ಪುನ ಒಟ್ಟುಗೂ ಕಟೀಲು ನಾಲುನಿ ಮೇಳದ ಕಲಾವಿದರಾದಲ ಸೇವೆ ಸಂದಾವಂದುಲ್ಲೇರು. ಪ್ರಶಸ್ತಿಡು 10,000 ರೂಪಾಯಿ ಮರ್ಯಾದಿ ಪಣ ಉಯಿತದು. ಪ್ರಶಸ್ತಿ ಕೊರ್ಪುನ ಲೇಸು ಏಪ್ರಿಲ್ 21 ನಡಪರೆ ಉಂಡೊಂದು ವಸಿಷ್ಠ ಶಾಸ್ತ್ರಿ ತೆರಿಪಾದರು. ಕಲ್ಲುರಾಯರಿಗೂ ಈ ದುಂಬು ಮಂದಾರ ಪ್ರಶಸ್ತಿ, ಬೇಂದ್ರೆ ಸಾಹಿತ್ಯ ಪುರಸ್ಕಾರ, ಅಗರಿ ವಿಶೇಷ ಸಮ್ಮಾನ್, ಮುಂಬೈ ಆಸರಣ್ಣ ಸಮಿತಿ ಪ್ರಶಸ್ತಿ, ಯುವ ವಾಗ್ಮಿ ಪ್ರಶಸ್ತಿ ಸಂದದಂಡು. ಗೇನದ ಬಡವು ಏಪಲ ಆವಂದಿಪ್ಪಡು ದೇವಸೇನಾನಿ ಸುಬ್ರಾಯ ದೇವರು ಗೇನದ ಅಧಿಪತಿಯಿಂದ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೆರು ವರ್ಕಾಡಿ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶದ ಅಕೇರಿದ ಧಾರ್ಮಿಕ ಸಭೆಟ್ಟು 6 ಆಶೀರ್ವಚನ ಕೊರಿಯರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶದ ಆಕೇರಿದ ಧಾರ್ಮಿಕ ಸಭೆ ಶುಕ್ರವಾರ ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಸತೀಶ್ ಕುಂಪಲ ಗುರ್ಕಾರ್ಮೇಡ ನಡೆತಂಡು. ಸಾಂಸ್ಕೃತಿಕ ಸಮಿತಿದ ಸೀತಾರಾಮ ಬೈರಿಂಜ ಮಾತಿರಿಲ್ನ ಎತ್ಕೊಂಡರು. ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ ಪುತ್ತೂರದ ತಾಪಕಿರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಮಲ್ಲಬಿನ್ನೆರಾದು ಪಾಲ್ದೆತ್ತೊಂದು ಪಾತಿರ್ದು ದೇವಸ್ಥಾನ ಹಿಂದೂ ಸಮಾಜದ ಕೇಂದ್ರ ಇಲ್ಲಡು ದೇವೆರುಲ್ಲೆರು ಅಂಡ ಮಾತಿರ್ಲ ಒಟ್ಟು ಸೇರ್ದು ಆರಾಧನೆ ಮಲ್ಪರೆ ದೇವಸ್ಥಾನ ಉಂಡು. ದೇವಸ್ಥಾನ ಒಂಜಿ ಶಾಲೆ ನಡಪಾವುಡು, ಸಾಂಸ್ಕೃತಿಕ ಕಲಾಪ ನಡಪಾವುಡು ಆಯ್ತ ಒಟ್ಟುಗೂ ಊರುಡು ದಾಲ ಗಡಿಬಿಡಿ ಆಂಡ ಅವೇನು ಪರಿಹಾರ ಮಲ್ಪಾವುಡು. ಸಮಾಜದ ಪರಿವರ್ತನದ ಕೇಂದ್ರ ದೇವಸ್ಥಾನ ಅಂದ್ ಪಂಡೇರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಗೇನದ ಬಡವು ಏಪಲಾ ಒಂದಿಪ್ಪುಡು ದೇವಸೇನಾನಿ ಸುಬ್ರಹ್ಮಣ್ಯೆ ಗೇನದ ಅಧಿಪತಿ. ಗೇನದ ಬಡವು ಓ ಒಂದು ಪಂಡ ಅವು ಆಧ್ಯಾತ್ಮದ ಗೇನ ಲೆಪ್ಪಂದನೆ ಯಾನುಲ್ಲೆ ಅಂದು ಬತ್ತದು ಮುಲ್ಪ ಸೇವೆ ಮಲ್ತಿನಕ್ಲೆಗ್ ಮೆಚ್ಚುಗೆ ತೆರಿಪಾವೆಂದ ಅರ್ಪಂಡೇರು. ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ರಾಘವೇಂದ್ರ ಶಾಸ್ತ್ರಿ ಲೋಬೊಕ್ಕ ಬ್ರಹ್ಮಕಲಶದ ಪೌರೋಹಿತ್ಯ ವಹಿಸುನ್ನ ವೇದಮೂರ್ತಿ ಕುಡುಪು ಕೃಷ್ಣರಾಜ ತಂತ್ರಿ ಆಶೀರ್ವಚನ ಕೊರಿಯರು. ಮಲ್ಲಬಿನ್ನೆರು ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೆರ ಪಾತಿರ್ದು ಮುಲ್ಪದ ಶಕ್ತಿ ಆದುಪ್ಪುನ ಸ್ವಯಂ ಸೇವಕರಿಗೂ ಮೆಚ್ಚುಗೆ ತೆರಿಪಾವೆ. ಓಲು ಆರಾಧನೆ ಮಲ್ಪೋನ ಅವೆನು ನಿಷ್ಠೆಡು ಮಲ್ತಂಡ ನಮ್ಮ ಓಲಿತ್ತಂಡಲ ದೇವಿರ್ ಕಾಪುವೆರು. ಬ್ರಹ್ಮಕಲಶ ಕರಿದು ದೃಢ ಕಲಶಗಾನಗ ಜನಭಕ್ತಿರು ಕಮ್ಮಿ ಆಪೇರು ಅಂಚಾಯರೆ ಬಲ್ಲಿ ಮುಲ್ಪ ಬುಡಂದೆ ಕಾರ್ಯಕ್ರಮ ನಡುತ್ತೊಂದು ಭಕ್ತಿರು ಬರೋಂದಿಪ್ಪುಡು ಪಂಡಿರು. ದಾರು ಶಿಲ್ಪಿ ಡಾಕ್ಟರ್
ಪುಷ್ಪರಾಜ್ ಆಚಾರ್ಯ, ಶಿಲೆಕಲ್ಲದ ಶಿಲ್ಪಿ ಶ್ರೀಮತಿ ಶಾಂತಾ ಶಿವರಾಮ ಆಚಾರ್ಯ, ಸಂತೋಷ್ ಮಯ್ಯ, ಜಲಜಾಕ್ಷಿ ದೇವಾಡಿಗ, ಲಕ್ಷ್ಮಣ್ ಶೆಟ್ಟಿಗಾರ್ ಇಂಚ ಬೇತೆ ಬೇತೆನ ಮುನಿಡು ಕ್ಷೇತ್ರಗಾದ ಬಿಂದಿನಕ್ಲಿಗ ತಮ್ಮನದ ಮರ್ಯಾದೆ ಮಲ್ತೆರು. ಶ್ರೀ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸಮುದಾಯ ಬೊಕ್ಕ ಅಭಿವೃದ್ಧಿ ವಿಭಾಗದ ಪ್ರಾದೇಶಿಕ ನಿರ್ದೇಶಕರು ಆನಂದ ಸುವರ್ಣ, ಕಾಸರಗೋಡು ಜಿಲ್ಲಾ ಜನಜಾಗೃತಿ ವೇದಿಕೆದ ಗುರುಕಾರ್ಯರು ಡಾಕ್ಟರ್ ಜಯಪ್ರಕಾಶ್ ನಾರಾಯಣ ತೊಟ್ಟಿತೋಡಿ, ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಂಜೇಶ್ವರ ತಾಲೂಕು ಯೋಜನಾಧಿಕಾರಿ ಶಶಿಕಲಾ ಸುವರ್ಣ, ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಸುಭಾಷ್ ಚಂದ್ರ ಅಡಪ್ಪ ಕಲ್ಲೂರು ಬೋಡು, ಮುಕ್ತೇಸರರು ಶ್ಯಾಮ್ ವಿಠಲ ಕೋಡಿ ನಡುಮನೆ, ವಿಕ್ರಮದತ್ತ ಸುಂಕದಕಟ್ಟೆ, ಸದಾಶಿವ ನಾಯ್ಕ್ ಮಂಟಮೆ, ಕಿಶೋರ್ ಕುಮಾರ್ ಶೆಟ್ಟಿ ಬೆಟ್ಟುಗದ್ದೆ ಧಾರ್ಮಿಕ ಸಭೆಟ್ಟು ಪಾಲ್ದೊಂಡರು. ನಾಗರಾಜರಾವ್ ವರ್ಕಾಡಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಮನೆಯಲ್ಲಿ ದೇವರು ಇರ್ತಾನೆ, ಹಾಗೆ ನೋಡಿದರೆ ಎಲ್ಲೆಲ್ಲೂ ದೇವರಿದ್ದಾನೆ ಅಂತ ಹೇಳುವಂಥ ಸಮಾಜ ನಮ್ಮದು. ಆದರೆ ಒಟ್ಟು ಸಮಾಜದ ಜನ ಒಂದು ಕಡೆ ಸೇರಿ ಆರಾಧನೆ ಮಾಡಲಿಕ್ಕಿರುವಂಥ ಕೇಂದ್ರ ಅದು ದೇವಸ್ಥಾನ. ದೇವಸ್ಥಾನ ಒಂದು ಶಾಲೆ ನಡೆಸಬೇಕು, ದೇವಸ್ಥಾನ ಒಂದು ಕಲಾ ಪ್ರಕಾರದ ಕಾರ್ಯವನ್ನು ಮಾಡಬೇಕು. ದೇವಸ್ಥಾನ ಊರಿನಲ್ಲಿ ಏನಾದ್ರು ಒಂದು ಸ್ವಲ್ಪ ಗಡಿಬಿಡಿ ಏನಾರು ಆದರೆ ಅದರ ಪಂಚಾಯತಿಗೆ ಕೇಂದ್ರ ಕೂಡ ದೇವಸ್ಥಾನ ಆಗಿರಬೇಕು ಅಂತ. ಹೀಗೆ ಒಂದು ದೇವಸ್ಥಾನ ಇಡೀ ಸಮಾಜದ ಕೇಂದ್ರ, ಸಮಾಜದ ಪರಿವರ್ತನೆಯ ಕೇಂದ್ರ ಅದು ದೇವಸ್ಥಾನ. ಸ್ವಲ್ಪದ ಕಾರ್ಯಗಳು ಆರಂಭ ಹಿಡಿದಾಗ ಯಾನ್ ತೂನೆ ಜನ ಒಂಜಾತ ಸೇವಾ ಕರ್ತೆರಾದ ಮಾತ ಸೇರೊಂದುಲ್ಲಿರತ್ತ ಲೆಪ್ಪಂದನೆ ಬತ್ತದ ಎಂಕ್ಳುಳ್ಳ ಅಂತ ಸೇರಿದ ಮನ್ಪುಣ ಕಾರ್ಯಕರ್ತರಿಗೆ ನಾನು ಈ ಸಂದರ್ಭದ ಅಭಿನಂದನೆ ಪಂಡೊಂದುಲ್ಲೆ. ಕಾರ್ಯಕರ್ತೆಡ ಹುಮ್ಮಸ್ಸುಂಡು ಅಂದಾಂಡ ಬೇಲೆಲ್ಲ ಸುಲಲಿತವಾದ ಆಪುಣಿನ್ಪಿನಿಕ್ಕೆ ಈ ಸುಬ್ರಹ್ಮಣ್ಯ ಕ್ಷೇತ್ರ ಸಾಕ್ಷಿ ಇಂದ ಪಂಡೊಂದುಲ್ಲೆ. ಪೂರ ಭಾರಿ ಸಂತೋಷ ಆತಂಡು ಬ್ರಹ್ಮಕಲಶ ಎಡ್ಡ ರೀತಿಡ್ ಆ ಸ್ವಾಮಿ ನಡಪುಡಾಯರು ನನ್ನ ಮಿತ್ತಕಲ ಈ ಕ್ಷೇತ್ರ ಬೆಳಗಡು ಕ್ಷೇತ್ರಡು ಸೇವೆ ಮಲ್ತಿನಕ್ಲೆ ಪೂರ ಆ ಪರಮಾತ್ಮೆ ಓಡಾಯಿದ ರೀತಿಡ್ ಅನುಗ್ರಹ ಮಲ್ಪಡು ಎಂಕೆ ಇಡಬತ್ತದು ಈ ದೇವರನ್ನ ಸೇವೆ ಮಲ್ಪುನ ಯೋಗ ದಿಕ್ಕಿನ ಆ ಪರಮಾತ್ಮನ ಅನುಗ್ರಹ ನಿಖಲಂಪುರ ಒಂಜಿ ವಿಶ್ವಾಸ ಪ್ರೀತಿ ನಡೆದವರ ನಾನು ಆಭಾರಿ ಆದಲ್ಲೇ. ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ವರ್ಕಡಿದ ಮಾತ ಸ್ವಯಂ ಸೇವಕರ್ತೆ ನಕಲೆ ಮಾತೆಲ್ಲ ಪ್ರಧಾನ ನಕಲೆ ಪನ್ಪೆ ಎಂಕಲ ಸ್ವಯಂ ಸೇವಕರೇ ಎಂಕಲ ಶಕ್ತಿ ಬಂದು ಆ ದೇವಿಯರ ನಕಲೆ ಮಾತೆಲ್ಲ ಕುಡಾತ ಶಕ್ತಿ ಕೊರಡು ಈ ಕ್ಷೇತ್ರ ಕುಡಾತು ಪುದಾರ್ ಮನ್ಪೋಡು ಓಲು ನಮ್ಮ ಆರಾಧನೆ ಮನ್ಪನ ಓಲು ಎಂಕಲ್ ಪೂಜೆ ಮನ್ಪನ ಅವೇನ ನಮ್ಮ ನಿಷ್ಠೆಡ್ ಮಂತೊಂದು ಪೋಂಡ ಅವು ಎಂಕಲೇನು ಓಲ್ ಇತ್ತನಲ್ಲಿ ಎಂಕಲೇನು ಕಾಪಾಡು ಮುಲ್ಪ ಸಂಸ್ಕಾರ ಸಂಸ್ಕೃತಿನ ನಮ್ಮ ಎತ್ತು ನಮ್ಮ ಜೋಕುಲೆ ಕೊರ್ಪನ ಆತ ಅವು ದುಂಪೋಪಿನ್ ಅಂಡ ಇನ್ನಿತ ಎಂಗ ಖುಷಿತ ವಿಷಯದಾದ ಬಂಡ ಮುಲ್ ಅಪ್ಪೆಲ್ಲುಲ್ಲ ಅಕಲ ಜೋಕುಲೆಲ್ಲ ಎತ್ತೊಂದು ಈ ಕ್ಷೇತ್ರ ಬೈದೇರು ಅಂಚಾದ ಮುಲ್ಪ ನಿರಂತರ ಸಂಸ್ಕಾರ ಸಂಸ್ಕೃತಿ ತಿಕ್ಕೊಂದು ಉಪ್ಪುಡು ಪಂಪಿನ ಭಾವನೆ ಎಂಕಲ್ನ ಮಾತ. ಮುಲ್ಕಿ ಕರ್ನೀರದ ಧರ್ಮಜಾರಂದಾಯ ದೈವಸ್ಥಾನಡು ಕಾಲಾದಿ ನೇಮ ಏಪ್ರಿಲ್ 1 ಮೂಜಿಮುಟ ನಡೆತಂಡು. ಅಂಗಾರೆ ಮಧ್ಯಾಹ್ನ ಕೊಡಿ ಏರ್ದು ರಾತ್ರಿ ಭಂಡಾರ ಏರ್ದು ಬುಧವಾರ ರಾತ್ರಿ ಧರ್ಮಜಾರಂದಾಯ ಬಂಟ ದೈವಲಿಗು ನೇಮ ಕೊರಿಯರು. ಆದಿಕ್ಷೇತ್ರ ಮೂಡುಶೆಡ್ಡಿದ ಜಾರೊಡ್ದು ಜಾರಂದಾಯ ಪಂಪನ ಪುದರಪಡೆ ಒಂದು ಬತ್ತಿನ ತುಳುನಾಡ ಕಾರ್ಣಿಕದ ಜಾರಂದಾಯನ ಕುಡ್ಲಪಕ್ಕ ಮುಲ್ಕಿ ಸಿಮೆಡೆ ಹೆಚ್ಚಾದ ಆರಾಧನೆ ಮಲ್ತೊಂದು ಬೈದೇರ. ಬೊಳ್ಳಿ ಕುದುರೆ ಏರೊಂದು ಬೊಳ್ಳಿ ತತ್ರ ಬೊಳ್ಳಿ ಸತ್ತಿಗೆ ಸಕನದ ಬಿಡಿ ಸೊನ್ನೆ ಕೊಂಬು ಬಾರಿ ಚವಲ ಪಂಚ ಜೀಟಿಗೆ ಇಂಚ ಸರ್ವ ಬಿಡ್ದೊಲಿಡ್ ಸವಾರಿ ಪೋಂದು ಬೇತೆ ಬೇತೆ ಜಾಗಲಿಡ ನಿಲೆಯಾಯಿನಂಚನೆ ಜಾರಂದಾಯೆ ಕಾರೂರ್ನ ಜಾಗೆನೆ ಮುಲ್ಕಿದ ಕರ್ನಿರೆ ಆದಿತ್ತದ ಕರ್ನಿರದ ಧರ್ಮ ಜಾರಂದಾಯ ದೈವಸ್ಥಾನಡು ಏಪ್ರಿಲ್ 1 ಮೂಜಿಮುಟ್ಟ ಕಾಲಾದಿ ನೇಮ ನಡೆತಂಡ. ಅಂಗಾರೆ ಮಧ್ಯಾಹ್ನ ಕುಡಿ ಹಿಡ್ದು ಆನೆ ರಾತ್ರಿ ಭಂಡಾರ ಹಿಡ್ದು ಬುಧವಾರ ರಾತ್ರಿ ಧರ್ಮ ಜಾರಂದಾಯ ಬೊಕ್ಕ ಬಂಟ ದೈವಲೆನ ನೇಮ ಭಾರಿ ಗಡ್ದಡ್ ನಡೆತಂಡ. ಮುಲ್ಕಿ ಕರ್ನೀರೆ ಗ್ರಾಮದ ಸುತ್ತಮುತ್ತ ಗ್ರಾಮಲೆನ ಅಂಚನೆ ಊರು ಪರ ಊರ್ಲೆನ ಭಕ್ತಿರ ನೇಮ ತುದ್ದು ಬೋಳಿ ಪುಡ್ಸೋದು ಅದೇ ತೊಂಡಿರ. ಕರ್ನಿರೆ ಧರ್ಮ ಜಾರಂದಾಯ ದೈವಸ್ಥಾನದ ಅನುವಂಶಿಕ ಮೊಕ್ತೇಸರಕ್ಕೆ ವಾಸುದೇವ ಶೆಟ್ಟಿ ಕರ್ನಿರೆ ಮಾಗಂದಡಿ ವ್ಯವಸ್ಥಾಪನಾ ಸಮಿತಿ ಕುರ್ಕಾರ್ಯರು ಕರ್ನಿರೆ ವಿಶ್ವನಾಥ ಶೆಟ್ಟಿ ಬೊಕ್ಕ ಸದಸ್ಯರ ಆಡಳಿತ ಸಮಿತಿ ಕುರ್ಕಾರ್ಯರು ಹರಿಶ್ಚಂದ್ರ ಶೆಟ್ಟಿ ಕರ್ನಿರೆ ಗುತ್ತು ಬೊಕ್ಕ ಅಕ್ಲಿನ ಕುಟುಂಬ ಸಂಸಾರದಕ್ಲು ಧರ್ಮ ಜಾರಂದಾಯನ ನೇಮ ತುದ್ದು ಇಂಬು ನಟ್ಟೊಂಡೆರ.
ಉರುವಸ್ಟೋರದ ಶ್ರೀ ಶಾರದಾಂಬ ಯಕ್ಷಗಾನ ಮಂಡಳಿದ ವತಿರ್ದು ವಾರದ ಯಕ್ಷಗಾನ ತಾಳಮದ್ದಳೆದ ಉದಿಪನದ ಲೇಸ್ ಬುಧವಾರ ಏಪ್ರಿಲ್ 10 ಉರುವಸ್ಟೋರದ ಶ್ರೀ ಮಹಾಗಣಪತಿ ದೇವಸ್ಥಾನಡು ಬಯ್ಯ 5 ಗಂಟೆಗೆ ನಡಪುಂಡು. ಪ್ರತಿ ಬುಧವಾರ ಬಯ್ಯ 5:07 ಮುಟ್ಟ ನನ್ನ ದೇವಲ್ಯಡು ವಾರದ ತಾಳಮದ್ದಳೆ ನಡಪುಂಡು ಪಂಡದು ದೇವಲ್ಯದ ಪ್ರಕಟಣೆಡು ತಿರಿಪಾದಿರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೆಲು.